ವಾರದ ಸುವಾರ್ತೆ. ದೈವ ಪ್ರತ್ಯಕ್ಷತೆ ದೇವೇರ್ನ ಕಾಣಿಕೆ ಅವುಂಜಿ ಭಾಗ್ಯ. ದೈವ ಪ್ರತ್ಯಕ್ಷತೆದ ಪರ್ಬ ಶೋಧನೆ ಮಲ್ಪುಣೆತ್ತ ನಾಡು ಪತ್ತುನೆತ್ತ ಸರ್ವ ಅರ್ಥದ ಮಾನವ ಕುಲದ ಆಳವಾಯಿನ ಮನ ಮುಟ್ಟುನ ಕತೆ. ಸುವಾರ್ತೆ ನಕ್ಷತ್ರದ ಸಾದಿ ಪತ್ತದು ಕುರುಡು ನಂಬಿಕೆಡತ್ತು ಬದಲಾದು ಶೋಧನೆ ಮಲ್ಪಿ ವಿವೇಕಿಪಿ ಬುದ್ಧಿಡು ಅಂಚನೆ ಭರವಸುಡು ದೂರದ ಮೂಡಾಯಿ ಊರುಡ್ದು ಅರಸರಾಯರ ಪುಟ್ಟಿ ಪ್ರಭು ಕ್ರಿಸ್ತರನ್ನು ನಾಡೊಂದು ಬತ್ತಿ ಜ್ಯೋತಿಸರ ಬಗ್ಗೆ ಪಾತಿರುಂಡು. ಅಕ್ಕಲು ನಾಡು ಪತ್ತಿನವು ಅಧಿಕಾರನು ದೊರೆತನು ಅತ್ತು ಬದಲಾದು ದೈವತ್ವೋನ್ಲ ದೈವ ಸಾಮೀಪ್ಯೋನ್ಲ ಪ್ರಕಟ ಮಲ್ಪಿ ಬಾಲೆ ಯೇಸು ಕ್ರಿಸ್ತರೇನು. ಈ ಕ್ಷಣ ಪ್ರತಿ ಪ್ರಾಮಾಣಿಕ ಶೋಧಕೆರೆಗ್ಲ ಸತ್ಯ ಒಲಿಯುಂಡುಂದು ಪ್ರಕಟ ಮಲ್ಪುಂಡು ಮಾಂತೆರ್ಲ ಬೊಲ್ಪುದ ದಿಕ್ಕಿಗೆ ಪ್ರಯಾಣ ಮಲ್ಪೆರೆ. ದೈವ ವಿಚಾರಲೇನು ಎನ್ನಂದಿ ಜಾಗೊಲೆಡ್ಲಾ ಪಿದ್ಕೊಣಿಯರೆ. ನರಮಾನ್ಯ ಭವಿಷ್ಯ ಬಲಾತ್ಕಾರೊಡತ್ತು ಬದಲಾದ ಜ್ಞಾನೋ ಕರುಣೆ ಅಂಚನೆ ಸಾಮೂಹಿಕ ಜವಾಬ್ದಾರಿಲೆಡು ರೂಪ ಪಡೆ ಉಂಡು ನಂಬ್ಯರೆ ದೈವ ಪ್ರತ್ಯಕ್ಷತೆದ ಪರ್ಬ ಒಂಜಿ ಲೆಪ್ಪು. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ.